ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಈಗ ಆಯುಷು ಕಾಣೆ ರೆಡಿ ಆಯ್ತು. ಗಂಟೆ 7:30 ಆಂಡ್ ಇನಿ ಸ್ಯಾಟರ್ಡೆ ಅಂಚ ಸ್ಕೂಲು ರಜೆ ದೂರ ಪೋರೆಗೊಂಡು ಪಂಡ ಆಯ್ ಕರಾಟೆ ಕರಾಟೆ ಕಾಂಪಿಟೇಷನ್ ಆಯ್ಗೆ ಕರಾಟೆ ಕಾಂಪಿಟೇಷನ್ ಉಂಡು ಅಂಚ ಇದಾದ ಕುಲ್ದೆ ಒಂಚೂರು ಬೇಗ ಲಕ್ಕ ಇದು ಸ್ಕೂಲ್ ಪೋನ ಲೇಟ್ ಎಲ್ಲ ಆಗ್ತಾನೆ. ಯಾನ ಚೂರು ಲೇಟ್ ಇಂಚೂರು ಬೇಗ ಆಗ್ತದೆ ಪಂಡ ಏತ್ ಗಂಟೆ ಎప్పుడు 8:45 ಅಲ್ಲಪ್ಪೊಡ್ಗೆ ಕರಾಟೆ ಆ್ಯಪಿನಿ ನಮ್ಮ ಉಟ್ಪಿಡಿ ಅಜ್ಜರ್ ಕಾಡು ಗ್ರೌಂಡು ಅಂಚ ಬೇಪೋಡು ಬಂದಿಸೆ ಎಂಕಲೆ ಗಾಡಿ ಪೂರ ಎಲ್ಲ ಮುಟ್ಪಿನಾಗಲಿ ಎಂಕಲು ಬಸ್ಸೇ ಪೋಡು ಎಡ್ಮಾಂಟದ ಬಸ್ ಪೋಕ ಬಂದು ಎಂಚ ಪಿದಾಡ್ ಕುಲ್ದಿನ ಚಾಪುರ ಪರ್ದಾಂಡು ಇದಂದ್ರೆ ಅಪ್ಪ ಟೆಂಪಲ್ನು ಪೋದು ಬರ್ಕಂದು ಏನು ಅಜ್ಜ ನಡಿ ಒಪ್ಪಿಸ ನೇರ ಎಪ್ಪಲ್ಲ ಈಗ ಅಪ್ಪ ಪೋದು ಬರ್ಕಂದು ಕೋಡೆಲ್ಲ ಫ್ರೈಡೇ ಟೆಂಪಲ್ ಪೋರೆ ಅಜ್ಜಿ ಯಾನು ಪೋನ್ ಸೀದೆ ಬೇಲದಂಚಿ ಪೋಯಿ ನೆನಪೆಚ್ಚಿ ಅಂಚಿನ ಚೂರು ಅಪ್ಪ ಪೋದು ಪೊಕ್ಕ ಪೋಡು. ಓಕೆ ನಿಗಲೆ ಪೊಕ್ಕ ಸಿಕ್ಕುವೆ ಬಾಯ್. ಸುರುಕಾದಿಂಕಲು ಅಜ್ಜನಡೆ ಬತ್ತ ಅಜ್ಜನ ಅಲ್ಪೊಂದು ಕೈ ಮುಗಿದುಕೊಂಡು ಒಂಜಿ ನೆಮ್ಮದಿ ತಿಕ್ಕೊಂಡು ದಾಯಪಂಡ ಪ್ರೈಸ್ದ ವಿಷಯಗೂ ಕೈ ಮುಗ್ಯರೆ ಬತ್ತಿನತ್ತು ಅಲ್ಪ ದಾಲ ತಾಗಿರೆ ಬಲ್ಲಿ ಬೆಟ್ಟಾವೆರೆ ಬಲ್ಲಿ ಕಾಂಪಿಟೇಷನ್ ಅತಿ ಫೈಟ್ ಪುರಕೊಂಡು ಬೆಟ್ಟಾವೆರೆ ಬಲ್ಲಿ ಆಯುಷ್ನ ಎದುರುಗೊಪ್ಪು ನಾವು ಓವೇಜೋಗ್ಲೆಗ್ಲ ಬೆಟ್ಟಾವೆರೆ ಬಲ್ಲಿ ಪಂಪಿನ ಪಂದಂಜಿ ಕೇನೊಂಗ ಪಂದು ಬತ್ತೀನಿ ಬೊಕ್ಕ ಅಂತರ್ದು ಬೊಕ್ಕ ಇಂಕಲ್ ಅಲ್ಪ ಕಟ್ಟೆದಮ್ಮ ನಡೆ ಬತ್ತ ಅಲ್ಪಲ ಕೈ ಮುಗಿದು ನಾನು ಇಲ್ಲ ಪೋಪ ಒಳ್ಳೆ ತೋಜಿ ಹೀರೋ ಮತ್ತೆ ಪೋಲ್ಲ ಎಂಕಲ್ ಬಸ್ ಸ್ಟ್ಯಾಂಡ್ಗೆ ಬತ್ತ ಬಸ್ ಕಾತೊಂದುಲ್ಲ ಬೈದಿಜಿ ಬಸ್ ಎಡ್ಮಾಂಟೆಗ್ ಚರಿಷ್ಮಲ ಬರ್ಪೆ ಬಂತಲು ಅಂಚ ಕಾತೊಂದುಲ್ಲ ಪಾಪ ಅಲ್ಲಿ ಸಂಡೇ ಎದ್ದು ಜೆಪ್ಪೊಡ್ಗೊಣತ್ತಲು ಏಪಲಾಗಲ್ ಬೇಗಲ್ಲ ಕೋಪಲ್ ಡ್ಯೂಟಿಗೆ ಅಂಚ ಬೊಕ್ಕ ಎಂಕಲ್ ಬೇರೆ ಪೋದಲ್ಲ ಬಂದು ಬರ್ಪೆ ಬಂದಲ್ಲ ಅಂಚ ಒಟ್ಟಿಗೆ ಪೋಂದಿಲ್ಲ. ಎಂಕಲ್ ಬತ್ತ ಕರಾಟೆ ಕಾಂಪಿಟೇಷನ್ ಡೆಡೆಗ್ ಆಯುಷ ಬ್ಯಾಚ್ ಪರ ಸಿಕ್ಕಂಡು ಪರ ರೆಡಿ ಆವೊಂದುಂಡು ಲೇಟ್ ಆವಂತೆ. We welcome the Grand Master Poshi Altaf sir. ಅಂಚನೆ ಮೊರಣಿ ಆಯುಷಗೂ ಸನ್ಮಾನ ಮಲ್ತೇರು ನಮ್ಮ ಕ್ರಿಯಾ ಕ್ರೀಡೋತ್ಸವದಾಣಿ ಆಯುಷ್ ಕರಾಟೆ ಪೂರ ಒಂಜಿ ಹೆಚ್ಚಿನಡೆ ಕಾಂಪಿಟೇಷನ್ ಪೂರ ಪೋತೈತೆ ಐತಲೆ ಕೂಡ ಆಯ ಪ್ರೋತ್ಸಾಹ ಮಲ್ತದ ಆಯನೊಂಜಿ ಗುರುತಿಸಿದು ಆಯಾಗ ಸನ್ಮಾನ ಮಲ್ತಿರ ವೀಡಿಯೋ ನಾನು ಮುಲ್ಪ ಪಾಡೊಲ್ಲೆ ತುಲ್ಲಿ. ಆಯುಷ್ ತೆಂಕರೆಡಿಯೂರು ಎನಿತ ದಿನಮಾನಡು ಕರಾಟೆ ವಿಭಾಗಡು ಮಾಮಲ್ಲ ಸಾಧನೆ ಮಂತಿರ ಚಿತ್ತಿನ ಆಯುಷ್ ಅಣ್ಣಗ ವೇದಿಕೆದ ಮಿತ ಚವಡಿದ ಮಾನದಿಗೆದ ಗದ್ದಿಗೆ ಗೆದ್ದುಕೊಳ್ಳೋದಿಲ್ಲ 2019 ನಡೆತಿನ ಚಿತ್ತಿನ ರಾಜ್ಯ ಮಟ್ಟದ ಕರಾಟೆ ಸ್ಪರ್ಧೆಯಲ್ಲಿ ಕಾಟ ವಿಭಾಗದ ದ್ವಿತೀಯ ಸ್ಥಾನ, 2022 ನಡೆತಿನ ಚಿತ್ತಿನ ತಾಲೂಕು ಮಟ್ಟದ ಕರಾಟೆ ಸ್ಪರ್ಧೆಯಲ್ಲಿ ಮೂರನೇ ಸ್ಥಾನ, 2023 ರಾಷ್ಟ್ರ ಮಟ್ಟದ ಸ್ಪರ್ಧೆಯಲ್ಲಿ ಕುಮಟೆ ವಿಭಾಗಡು 2ನೇ ಸ್ಥಾನ, ವರ್ಮನೆ 2023 ನಡೆತಿನ ಚಿತ್ತಿನ ವರ್ಮನೆ ರೈನ್ಬೋ ಕಪ್ ಕುಮಟೆ ವಿಭಾಗಡು 2ನೇ ಸ್ಥಾನ, ಬೊಕ್ಕ ಕಾಟ ವಿಭಾಗಡು 3ನೇ ಸ್ಥಾನ, 2024 ಅಂತಾರಾಷ್ಟ್ರೀಯ ಮಟ್ಟದ ಕರಾಟೆ ಸ್ಪರ್ಧೆಡೆ ಕುಮಟೆ ಬೊಕ್ಕ ಕಾಟ ವಿಭಾಗಡು 3ನೇ ಸ್ಥಾನ ಪಡೆದೆ. ಡಿಸೆಂಬರ್ 13 ಬೊಕ್ಕ 14ನೇ ತಾರೀಕು ಅಜ್ಜರಕಾಡು ನಡೆತಿನ ಎಡಮನೆ ತುಳುನಾಡು ನ್ಯಾಷನಲ್ ಲೆವೆಲ್ ಓಪನ್ ಕರಾಟೆ ಚಾಂಪಿಯನ್ಶಿಪ್ ಕೆಬಿಕೆ ಕಪ್ ಭಾಗವಹಿಸಿದೆ. ಕಾಟ ವಿಭಾಗಡು ಬಂಗಾರದ ಪದಕ ಗೆದ್ದಿನ ಚಿತ್ತಿನ ಬಂಗಾರದ ಹುಡುಗೆ ಶ್ರೀಯುತ ಆಯುಷ್ ತೆಂಕನಿಡಿಯೂರು ವರೆಗೆ ನಿಂತ ಪೊರ್ಲ ವೇದಿಕೆ ಪೊರ್ಲ ಮಾನದಿಗನ ಸಂದಾಯ ಮಾರ್ಪಾಡು ಭಿನ್ನ ಮತ್ತದಲ್ಲ ಶ್ರೀಮತಿ ಸ್ವಾತಿ ಬಕ್ಕ ಶ್ರೀ ಜನಾರ್ದನ ಮಕ್ಕಳಿನ ಸುಪುತ್ರಾಯನ ಚಿತ್ತಿನ ತೆಂಕನಿಡಿಯೂರದ ಶ್ರೀ ಆಯುಷ್ ತೆಂಕನಿಡಿಯೂರು ಪ್ರಸ್ತುತ ಸಿದ್ದಪ್ಪಗೌಡ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ 7ನೇ ತರಗತಿ ವಿದ್ಯಾಭ್ಯಾಸ ಮಲ್ಪನ ಚಿತ್ತಿನ ಮೇರೆಗೆ ನಾತೆ ಕರಾಟೆ ಕ್ಷೇತ್ರಡು ಎತ್ತರದ
ಸ್ಥಾನ ಪಡೆಯಲೆ ಇರನ ಸಾಧನೆ ದುಂಬಾರಿ ಪಡೆ ಪನ್ಪುನ ಚಿತ್ತಿನ ಆಶಯದ ಮೆತ್ತಿಗೆ ಇರೆ ಮಡ್ಡೆಲಿಗೆ ಇನಿತ ಈ ಪೊರ್ಲ ವೇದಿಕೆದ ಭಗವತಿ ಅಪ್ಪನ ವರಪ್ರಸಾದದ ಮುಖೇನವಾದ ಮಾನಾದಿಗೆನ ಸಂದಾಯ ಮಂತದುಲ್ಲ ಕಾಂಪಿಟಿಷನ್ ಬೇಗ ಬರೋಡು ಬರ್ಪಿನ ಮಲ್ಲತ್ತು ಮುಲ್ಪ ವೇಟ್ ಮಲ್ಪುನವೇ ಬೇಜಾರು ಮೊಗಲ ಕಾಂಪಿಟಿಷನ್ ಪೂರ ಆವನ್ನಾಗ ಮಸ್ತ್ ಪೊರ್ತಾವು ಅಂಚ ಕುಲ್ಲೋಂದ ಬೊಕ್ಕ ಕುಲ್ಲು ಬೋರಾಂಡ ಈಗ ಒಂಚೂರು ಉಪ್ಪಿದಾಯ್ತು ಬರ್ಕಂದು ಬತ್ತ ಒಂಜಿ ಐಸ್ ಕ್ರೀಮ್ ತಿನ್ನೊಂದು ಕುಲ್ಲಿನಿ ದಯ ಬಂಡ ಅಲ್ಪ ಆತುಜಿ ಸ್ಟಾರ್ಟ್ ಆತುಜಿ ಮಸ್ತ್ ಪೊರ್ತಾವು ಐಕ್ ಒಂಚೂರು ಚುರ್ಪಿದಾಯ್ ಬರ್ಕಂದು ತಿರ್ಗೊಂಡು ಬರ್ಕಂದು ಬರ್ತೀನಿ ಈ ಜೋಕ್ಲೆಲ್ಲ ತಗೊಂಡು ಪುಡ ಈಗ ಒಡೆ ಪೋಪೇರು ಒಂತೆ ಬರ್ತದೋ ಏವಾಗ ಹಿಂಗೆ ಸಾಕಾಂಡು ಅಗಲಕ್ಕೇನು ಜೋಕ್ಲು ಸೇರುಂಡ ಒಟ್ಟಿಗೆ ಗೊಬ್ಬ ಒಂದು ಉಪ್ಪೇರು ಅಂಚಿ ಇಂಚಿ ಇತ್ತೆ ನನ್ನ ಸ್ಟಾರ್ಟ್ ಆವೊಂದುಂಡು ಆಯುಷ್ನಗಲ್ ಆ್ಯಕ್ಚುಲಿ ಲೇಟ್ ಆಪುಂಡು ಆಯನ ಆರೆಂಜ್ ಬೆಲ್ಟ್ ಅಂಚ ಅಂತ ಲೇಟ್ ಆವು ತೂಕ ಪೂರ ಸೆಟ್ ಮಂತೊಂದುಲ್ಲೇರು ಜೋಕ್ಲೇನು ಓದಲ್ಪ ಆಯುಷ್ನಗಲ್ ಒಳ್ಳೆ ರೆಡಿ ಆದ ಜೋಕುಲು ಅಂಚಿಂಚಿ ಪೋಂದುಪ್ಪು ತೂಂದೆ ಪುಡು ಬೊಕೊಂಜಿ ಏನು ಟೆನ್ಷನ್ ಪಂಡ ಊರದ್ದು ಅಂಗಿ ಪಾಡ್ದೆರ್ ಅವು ಡ್ರೆಸ್ ಅವು ಆಗನ ಕಾಂಪಿಟೇಷನ್ ಅವನಗ ಫುಲ್ ಕೆಂಪು ಆಪುಣದ ಅನ್ನೆ ಕಲರ್ ಅಂಚೆ ಇಂಕ ಬಿ ಟೆನ್ಷನ್ ಆಪು ನೆನ್ಪು ಪನ್ಪಿನಿ ಡ್ರೆಸ್ ಕಲೆ ಮಲ್ತ ನೋಡ್ಸಿ ಬಂದು ಬಟ್ ಒಂಚೂರ್ಲಕ್ಕೆ ಏನು ಜಾಯಗು ಅಂತೆ ಕುಲ್ದೆ ಬೋರ್ ಆಪುಂಡು ಅಂಚ ಒಂಜೊಂಜಿ ಜೋಕ್ಲೆನ್ ಲೆತ್ತೊಂದುಲ್ಲೇರು ಒಂಜೊಂಜಿ ಬೆಲ್ಟ್ ದಗಲ್ನ ಕ್ಯಾಟಗರಿಲಿ ಸೆಟ್ ಮಲ್ತೊಂದುಲ್ಲೇರು ಅಂಚ ಪೋಯಿ ಆಯುಷ್ಲ ಈ ಸಲ ಆಯುಷ್ ಟೀಚರ್ನೊಟ್ಟು ಪೋಂದಿಜ್ಜಿ ಆಯುಷ್ ಬೇತೆ ಕ್ಲಾಸ್ ಪೋಂದಿತ್ತೆ ಈ ಸಲ ಪಂಡಯ್ಯ ನಾಯಿಗೆ ಒಂಚೂರು ಎಜುಕೇಷನ್ದ ಪ್ರಾಬ್ಲಮ್ ಆಪುಂಡು ಟ್ಯೂಷನ್ ಪೂರ ಮಿಸ್ ಆಪುಂಡು ಪಂದು ಸ್ಕೂಲುಡೆ ಪಾಡ್ದು ಬಿಡ್ತೆ ಸ್ಕೂಲುಡು ವಾರ ಇಪ್ಪುನು ಅಂಚ ಒಂತೆ ಆಯ್ಕೆ ಪ್ರಾಕ್ಟೀಸ್ ಆತಿಜ್ಜಿ ಬಟ್ ತೂಕ ಇಂಚ ಗೊಬ್ಬೆ ಪಂದು ಇದು ಎನ್ನ ವೀಡಿಯೋದಾದನ ಕ್ಲಾರಿಟಿಯೇ ಬರೋದಿಜ್ಜಪ್ಪ ಬ್ಲರ್ ಬರೋದುಂಡು ಇತ್ತದಲ್ಲ ಜೋಕ್ಲೇನು ಪೋರೆ ಪಂಡೊಂದುಲ್ಲೆ ಲೈನಡ್ ಪೋರ್ಪದ ಲೈ ಅಂಚ ಸ್ಟಾರ್ಟ್ ಆಪುಂಡು ಆಯುಷ್ಲ ಬರೋಂದುಲ್ಲೆ ಪಿರೋಡುಲ್ಲೆ ಲೈನಡ್ ಮತ್ತೆ ಇತ್ತೆ ಆಯುಷ್ನ ಕಟ್ಟ ಸ್ಟಾರ್ಟ್ ಆಪುಂಡು ತುಲೆ ಕುಲ್ಲೊಂದು ಯೋಚನೆ ಮಂತೊಂದುಲ್ಲೆ ಆಯುಷ್ನ ಕಟ್ಟ ತುಲೆ ಶೋಕ್ ಮಂತೊಂದುಲ್ಲೆ ಈ ಸಲ ಆಯುಷ್ ಕಟ್ಟ ಮಸ್ತ್ ಶೋಕ್ ಮಲ್ದೆ ಮಸ್ತ್ ಫೋರ್ಸ್ಡ್ ಮಲ್ದೆ ಅಂಚ ಆಯ್ಗೆ ಎಡ್ಡೆ ಪಾಯಿಂಟ್ ಸಿಕ್ಕಂಡು ಅಂಚ ಖುಷಿ ಆಂಡ್ ಇಂಕ್ ನೆಟ್ ಚಾನ್ಸ್ ಉಂಡ ಪ್ರೈಸ್ದ ತುಲೆ ಇತ್ತೆ ಆಯುಷ್ನ 5 ಸ್ಟಾರ್ಟ್ ಆವೊಂದುಂಡು ಮಸ್ತ್ ಬಂಗದ ಬೇಲೆ ಪಂಡ ಉಂದೇನು ತೂಪಿನವೇ ಒಂಜಿ ಪೋಡಿಗೆ ಆಪಿರಿಂಕ್ ಪಂಡ ಫೈಟ್ ಮಲ್ಪನೊಲ್ಲ ತಾಗುಣ ಏನೋ ಬಂದು ಆಂಡ ಮಲ್ಲೆಜ್ಜಿ ತೂಕ ಇಂಚಂತೆ ಹೈಟ್ ಪೂರ ಆತಿ ಕುಬ್ಬುವಿ ಆಂಡ ಇಂಕೆಂತೆ ಪೋಡಿಗೆ ಆಪಿನಿ ಒಂದು ತುಲೆ ಆಯ್ತು ರೆಡ್ ಗ್ಲೌಸ್ ಪಾಡ್ದೆ ಇಂಕಲ್ನ ಆಯುಷು ಆಗ ರೆಡ್ ಫ್ಲಾಗ್ ತೆರ್ತೆಡ ಆಯುಷ್ ಪಾಯಿಂಟ್ ತೂಕ ಆಯುಷ್ ಫಸ್ಟ್ ರೌಂಡ್ ಎಡ್ಡೆನೆ ಗೊಬ್ಬಿ ಪಾಯಿಂಟ್ ಪೂರ ಆಗಿ ಬತ್ತಂಡು ಸೆಕೆಂಡ್ ರೌಂಡ್ ಸೆಲೆಕ್ಟ್ ಆಗಿ ಇತ್ತೆ ಸೆಕೆಂಡ್ ರೌಂಡ್ ರೆಡಿ ಆವೊಂದುಂಡು ಬಟ್ ಎದುರುದ ಬಾಯ್ ಮಸ್ತ್ ಸ್ಟ್ರಾಂಗ್ ಉಲ್ಲಿ ಅಂತೆ ಒಂದೊಂತೆ ಕಾಂಪಿಟೇಷನ್ ಟಫ್ ಆಪುಂಡು ಆಯಗ್
ಅದು ಬೆಸ್ಟ್ ಒನ್ ಇಲ್ಲಿ ತೂಪುಜಿ ಆಯ್ಕೆ ವರ್ಷ ಸ್ಟ್ರಾಂಗ್ అమ్మ తాగను మరి పాప ముందు పెట్టి తాగను ఏది ಫೈನಲಿ ಆಯುಷ್ನ ಕಾಂಪಿಟೇಷನ್ ಮುಗಿನ ಆರೆಂಜ್ ಬೆಲ್ಟ್ದ ಆಯುಷ್ 1 ಪ್ರೈಸ್ ಸಿಕ್ಕಂಡು ಫೈಟ್ ದೈಟ್ ಪೋಂಡಾಯ್ತು ಸೆಕೆಂಡ್ ಬೆಲ್ಟ್ ಆಯ್ಪೋಯಿ ಮಲ್ಲೇಜ್ ಒಂಜೈಟ್ ಫಸ್ಟ್ ಸಿಕ್ಕಂಡು ಅವ ಹ್ಯಾಪಿ ಮಸ್ತ್ ಖುಷಿ ಉಂಡು ಫಸ್ಟ್ ಟೈಮ್ ಆಯ್ತು ಫಸ್ಟ್ ಪಿಕ್ಕೊಂದುಂಡು ಆಯುಷು ಈ ಸಲ ಸ್ಕೂಲ್ ಉಡ್ಕೋತೀನಿ ಅಂಚೆ ಸ್ಕೂಲ್ದ ಅನೌನ್ಸ್ಮೆಂಟ್ ಅವನು ಎತ್ತೊಂದುಲ್ಲೇರು ಒಟ್ಟು ಪ್ರೈಸ್ ಫೋಟೋ ಗೆಪ್ಪೇರಿಗೆ ಬಟ್ ಮುಲ್ಪ ಫೋಟೋ ಶೂಟ್ ಆತುಜಿ ಅಂಚ ಆಯನ ಮ್ಯಾಮ್ ಕಾತೊಂದುಲ್ಲೇರು ಆಯಗೆ ಒಮ್ಮೆಲ್ಲ ಬಾರಿ ಅರ್ಜೆಂಟ್ ಉಲ್ದಿತ್ತೆ ಬಲ್ಪೆ ರೆಡಿ ಇತ್ತಿದೆ ಬಟ್ ಅಲ್ಲಾಗ ಪೂರ ಉಸಿದೇರು ಒಮ್ಮೆಗ್ಲ ಫೋಟೋ ಗೆಪ್ಪೋಡ ತಗೊಂಡು ಐಕ್ ಅಂಚ ಏನಗರೆ ನುಂತೆರೆ ಪಂಡದ ಬೈದೈತೆ ಅಂಚ ಮ್ಯಾಮ್ಲ ಕಾತೊಂದುಲ್ಲೇರು ಆಯುಷನ್ಗೆ ಸೊಂಬೋರೆಗೆ ಮತ್ತು ಸ್ಟೇಜ್ಡ್ ಫೋಟೋ ಗೆಪ್ಪೆರೆಗೆ ಆಯುಷ್ಗೊಂದು ಪೂರ ಆಯುಷ್ನ ಸ್ಕೂಲ್ದಾಗದ ಅಂಚ ಒಟ್ಟು ಕೆಲರ್ ಜೋಕುಲು ಪೋದಾತನೆ ಆಲ್ರೆಡಿ ಇಲ್ಲಾಗ ಪಂಡ ಬೇಗ ಕಿಂಜಾಗನ ಬೇಗ ಆತನೆ ಅಂಚ ಇತ್ತೆ ಫೋಟೋ ಗೆತ್ತೊಂದುಲ್ಲೇರು ಅವು ಆಯುಷ್ನ ಪಿ ಟಿ ಸರ್ ಬೊಕ್ಕೊಂಜಿ ಕರೆಕ್ಟೆ ಮ್ಯಾಮ್ ಬೊಕ್ಕ ಪೂರ ಆಯ್ನ ಫ್ರೆಂಡ್ಸ್ ಜೋಕುಲು ಸ್ಕೂಲ್ದ ಎಂಕ್ಲಿಸ ಹೋಟೆಲ್ ಬತ್ತ ವಣಸ್ಗೆ ಇಲ್ಲ ಪೋಪಿ ಲಕ್ಕಜ್ಜಿ ಅಟೀಲ್ ಮಲ್ತು ಜಂಜಿ ಕಾಂಡೆ ಬೈದಯಾನ್ ಅಂಚ ಮೂಲೆ ವಣಸ್ ಮಲ್ತು ಪೋಕ ಬಂದು ಸಕ್ಸಸ್ ಪಾರ್ಟಿ ಫಸ್ಟ್ ಬರ್ತೀನಿ ಈಗ ಬಡಾವ್ದ ಪಾರ್ಟಿ ಸೊಡ್ಡದು ಇತ್ತೆ ಬತ್ತ ಇಲ್ಲಾಗ ಗಂಟೆ ಓ ಮೈ ಗಾಡ್ 8:30 ಆನ್ ಕಾರಣ ಎಡ್ಮಂಟೆ ಬೋತಾ ಇಂಕಲ್ ಇತ್ತೆ ರಿಟರ್ನ್ ಇಲ್ಲ ಬರ್ನ 8:30 ಆತನ ಆಯುಷನ ಕಾಂಪಿಟೇಷನ್ ಮಸ್ತ್ ಲೇಟ್ 6 ಗಂಟೆ ಬೊಕ್ಕ ಸ್ಟಾರ್ಟ್ ಆಯ್ನಿ ಇಂಕಲ್ ಆಡೆ ಪೋನ 8:45 ಆತನ ಕಾಂಡೆ ದಿಂಚಿ ಸಾಕು ಅತ್ತೆ ಮಗ ಬಾ ಇಂಕಲ್ ಆಯುಷಗೆ ಫಸ್ಟ್ ಪ್ರೈಸ್ ಬರ್ತಂದ್ರೆ ಕಟಾಟ್ ತುಕೆ ಮಾ ಇಂಕಲ್ನ ಆಯುಷ್ನ ಕಪ್ಪು ಈ ಸಲ ಮಸ್ತ್ ಮಲ್ಲ ಕಪ್ಪು ಸಿಕ್ಕಂದ ಆಯುಷ್ ಫಸ್ಟ್ ಪ್ರೈಸ್ ನೀರು ಫುಲ್ ಆಣ್ ಮಗ ಕಟ್ಟಾಟ್ ಸಿಕ್ಕಂಡು ಆಯಗ ಕುಮ್ಮುಟ್ಟೆ ಐ ಮೀನ್ ಫೈಟೆಡ್ ಸಿಕ್ಕ ಸೆಕೆಂಡ್ ರೌಂಡ್ ಪೋಂಡು ಅಂಚ ಫಸ್ಟ್ ರೌಂಡ್ ಪತ್ತೆ ಸೆಕೆಂಡ್ ರೌಂಡ್ ಪೋಂಡು ಪಾಯಿಂಟೆಡ್ ಆಯಗ ಬೇಜಾರು ಕುಮ್ಮಟೆಡ್ ಸಿಕ್ಕಜಿ ಬಂದು ಫೈಟೆಡ್ ಸೆಕೆಂಡ್ ರೌಂಡ್ ಪೋಯಿನಲ ಇಟ್ಟೇನು ಪಾಪ ಕೆಲ ಚೊಕ್ಲೆ ಪುರ ತಾಗ್ನತೆ ಮಗ ಒಂಜಿ ಬಾಳೆಗೆ ಪಾಪ ಒಮ್ಮೆನ ಏಜ್ದಾಗಿ ಅವು ಇಂಚ ಪಾಡ್ನೆ ಪಂಚಡ್ ಬ್ಲಡ್ ಬರುತ್ತು ಲಿಪ್ಸ್ ಪಾಪ ಬೊಕ್ಕೊಂಜ ಕಾರಡ್ ಕಿಕ್ ಹಾಕಿನ ಆ ಕಣ್ಣಿಗೆ ತಾಗಿನತೆ
ಪಂಡ ಅವು ಕಾರ್ದಾನೆ ಕವರ್ ಪಾಡ್ದಿತ್ತೆ ಅನ್ಸ ಪಾಪ ತಾಗದ್ದಿ ಆಂಡಲ ಬೇನೆಂಡು ಪಾಪ ಈಗ ಬೊಕ್ಕೂರಿನ ಬ್ಲಡ್ ಬರುತ್ತನ ಇಂಕ ಒಬ್ಬರ ತೊಗೊಂಡು ಟೆನ್ಷನ್ ಆಣೆ ನಾನು ಇನ್ನೊಂದಿತ್ತು ನೆಕ್ಸ್ಟ್ ರೌಂಡ್ ಉಂಪೆ ಪೋಪಿನೇ ಬರ್ತಿಂದು ಸೆಕೆಂಡ್ ರೌಂಡ್ ಆಂಡು ಮೇಲೆ ಥರ್ಡ್ ರೌಂಡ್ ದಾನ ಇತ್ತಿದ್ದಿ ಇತ್ತು ಪಂಡಕ್ಕೆ ಬಂತೆ ಕೆಲವು ಹೆಚ್ಚು ಟ್ರೈನಿಂಗ್ ಆತಿನಾಗ ಇಪ್ಪೇರು ಪಂಡ ಮೊಗಲೇ ಕ್ಲಾಸ್ ಹೆಚ್ಚು ಇಪ್ಪುಜಿ ಅಂಚ ಕೆಲವು ಜೋಕ್ಲು ಹುಷಾರಪ್ಪತ್ತ ಮಸ್ತ್ ಟ್ರೈನ್ ಆತಿನಾಗ್ಲಿತ್ತೆ ಅಂಚ ಕಿಕ್ಕ ಹಾಕನೋಲು ಪುಡ್ಗಿ ಹೊತ್ತು ಪೆಟ್ಟು ಬೋರ್ಣ ಅಂಚ ಮಲ್ಲೇಜುಂಡಾಣ ಹಿಂಗೆ ಸೆಕೆಂಡ್ ರೌಂಡ್ ಪೋಯಿನವೆ ಅಂಚ ಪಾಪ ಬ್ಲಡ್ ಬರ್ನ ಇಂಕ ಉಪ್ರ ತುಯರವನ್ ಬೊಕ್ಕ ಕಡ ಬಿಡ್ರೆಲ್ಲ ಪೋಡಿಗೆ ಅವು ಅಂಚ ಮಲ್ಲೇಜ್ ನಮಕ್ ಫಸ್ಟ್ ಪ್ರೈಸ್ ಸಿಕ್ಕಂಡು ಐಶ್ ಕಮ್ಮಿಯ ಐ ಡ್ರೆಸ್ ಚೇಂಜ್ ಮಲ್ದಿ ಡ್ರೆಸ್ಗೆ ಇದೆ ಮೀರ ಇಪ್ಪವರೆಗಂದು ವೈರಸ್ ಕಟ್ಟೋದು ಅಂಚ ಬರ್ಪಿಜಿ ಮಾತ್ರ ಪಾಪ ಶಾಕದ್ ನೇನ್ ಅವು ಅಧಿಕ ಬಸ್ಸಂಗ ದೇಪಂಡ ಅಲ್ಲಿ ಗ್ರೌಂಡ್ ಬರೋ ಜಂಬುಡು ಗೊಪ್ಪುದಿ ನಾಯನ ಫೇಸ್ ಹೆಂಚಾತನು ಅಂದ ನೆಟ ಈತ್ ಫುಲ್ ಕಪ್ಪಾತು ಸುರುಟೆ ಕಪ್ಪು ಫುಲ್ ಟ್ಯಾನ್ ಆತನು ಅಂಚ ಜಂಬುಡು ಬರೋ ಗೊಪ್ಪುದಿನ ಅಂಚ ಅಂಚ ಐಕ್ಯಾನ್ ಬೆಚ್ಚ ನೀರು ದೀನ್ ಬರ್ತೀನಿ ರಪ್ಪ ఆయన ಕತ್ತೆ ಪಂಡ ಚಪ್ಪನ್ನು ವಾಶ್ರೂಮ್ ಉಡ್ದಿದ್ದು ಬೈದಿನ್ಗೆ ಇರಾಣ ವಾಶ್ರೂಮ್ ದೀಪೆರೆ ವಿದಯದಿ ತೊಡುತ್ತಾನೆ ನಿಮಗೆ ವಾಶ್ರೂಮ್ ಅಲ್ಪ ಒನಗ ಅವು ಅವಳ ಹೊಸ ಚಪ್ಪಲ ನಾವು ಒಂಜಿ ವಾರ ಪಾಡ್ದೇನ ನಾನು ಅವೇ ನೀರ ಪಾಡು ಬೋತೀರಿ ಆಗ ನಾವು ಅವಳ ಅಗನಾಡಲ್ಲ ಅಲ್ಲಿ ಬಿಡ್ದು ಬೋತಿರು ಪೂರೆಗ್ಲ ಚಪ್ಪಲ್ ಎತ್ತಜಿ ಏನ ಮಲ್ದೇರ ಜೋಕುಲೇರ ಪಸೋತಿರು ಪೋಡು ಪಾಪಸದ ಪಂಚ ಪಾಡು ಪೋಯ್ಯಾರ ಮಸ್ತ್ ಒಲ್ತೊಲ್ತಾಗಿ ಬರ್ತಿರತ್ತೆ ಒಂದು ಇಂಟರ್ನ್ಯಾಷನಲ್ ಲೆವೆಲ್ದ ಸಾರಿ ನ್ಯಾಷನಲ್ ಲೆವೆಲ್ದ ಎತ್ತಿದೆ ಅಂಚ ಬುಕ್ಕ ಆಯ್ಕೆ ಪೋದನ್ ಚಪ್ಪಲ್ಗೆ ಎತ್ತದು ಬರ್ತೀನಿ ಅಲ್ಲಿ ರೇಟ್ಲಕ್ಕೆ ಎನ್ನಿ ಚಪ್ಪಲ್ಗೆ ಎತ್ತೋನಿ ಮಾರಾಯ್ತು 1000 ಪಣ್ಣ ಶಾಕ್ ಅಂಚ ಯಾರು ಆ ಸ್ಕೂಲ್ ಪೋಪಿನವೆ ಪಾಡಿ ಗೆತ್ತೋನಿ ಅಂಚ ಅಲ್ತದ ಬಕ್ಕೊಂಚೂರು ಒಣಸ್ ಮಂತಂದು ಬರ್ತೀನಿ ಫ್ರೈಡ್ ರೈಸ್ ತಿಂದು ಪೊಯ್ಯ ಬಕ್ಕೊಂಚೂರು ಬಿರಿಯಾನಿ ತಿಂದು ಬರ್ತೀನಿ ಮಧ್ಯಾಹ್ನ ಒಣಸ್ಲ ಸಮ ಆದಿತ್ತು ಜಿ ಸುಸ್ತಾನ ಎಲ್ಲ ಮೀಪೆ ಬೊಕ ಅಂಕಲ ಫ್ರೆಶ್ ಆದ ಮೀದು ಮತ್ತೆ ದೇಸೊಂಡೆ ಕೊಂಚ ಗಂಟೆ ಬೇನೆ ಒಮ್ಮೆಗೆ ಪ್ರೈಸ್ ಕೊರಂತೀರ ಒಮ್ಮೆನ ಲಾಸ್ಟ್ ಇತ್ತೀನಿ ಮಗನ ಕಾಂಪಿಟೇಷನ್ ಆದಾಗ ಅಲ್ಪ ಸ್ಟೇಜ್ ಇಡಲ್ಲಿ ಎತ್ತೋತ್ತೇರು ಒಮ್ಮೆನ ಸ್ಕೂಲ್ದ ಜೋಕುಲು ಬರೋಡು ಬಂದು ಫೋಟೋಸ್ ಕೆಪ್ಪೇರು ಸ್ಟೇಜಿಗೆ ಉಂಬೆಂಡ ಕನ್ನಡ ಬಂಡೆ ಅಲ್ಲಿ ಪನ್ನೆ ಅಂಚ ಅಲ್ಲಿ ಪೋದು ಏನು ಪಂಡ್ರೆಗುಣ ಅಂತ ಪಂಡೆ ಮೆನ ಪಿ ಟಿ ಸರ್ ಪಂಡ್ರೆಗೊಂದು ಪೋಯೆ ಅವ್ವಲ್ ಸ್ಟೇಜ್ ಆಯ್ತು ಹೈ ಇತ್ತು ಸ್ಟೆಪ್ ಪೋವನ್ನಾಗ ಹಿಂಗೆ ಕಾರ್ ಬಲನೇ ಅದು ಸುರುಟೆ ವಂಚಿಜಿ ಪೋದೆ ಕಾರ್ ಬ್ಯಾನ್ ಎತ್ತಾರೆ ಅಲ್ಲೇ ಬೂರ್ತೀನಿ ಅಲ್ಲೆಲ್ಲ ಕೊಂಚ ಅಂತ ಕಾರ್ ಬೇನೆ ಕೊಂಚ ಬೆಚ್ಚ ಬೆಚ್ಚ ನೀರು ಪಾಡುತ್ತೆ ಅಂಚ ಮಲ್ಲೇಜ್ ಎನ್ನ ಮಗಕ್ಕೋಸ್ಕರ ಆಗ ನೆರಿಯಾಗೆ ನಾನು ಚಪ್ಪಲ್ ಮಿಸ್ ಆತೀನಿ ಲ ಓಕೆ ಅವು ಮಲ್ಲೇಜಿ ಪಂಡ ಆಗಲೇ ಗೊತ್ತವು ಎಂಚೆ ಗೆತ್ಕೊರ್ಪು ನಾವು ಲೇನ ಎಡ್ಡೆ ಚಪ್ಪಲ್ ಗೆತ್ಕೊರ್ದುತ್ತೆ ಅವು ಮಲ್ಲೇಜಿ ಒಂಚೂರು ಬುದ್ಧಿ ಪಡು ಒಲ್ಲು ದೀವೋಡು ಏನು ಬಾತ್ರೂಮ್ ವಾಶ್ರೂಮ್ ಉಡ್ದಿನ ಎಲ್ಲ ಪತ್ತು ಪಾಡು ಒಪ್ಪಿ ಅವು ಎನ್ನ ಕೈತಲೆ ಅಂಕುಲ್ ದಿನ ಅಲ್ಪ ದೀಪಿನತ್ತ ಅಲ್ಪ ದಿಂಡಿ ಎಲ್ಲ ಪಾಡು ಒಪ್ಪುಜೇರು ಅಂಚ ಐಕ್ ದೇರಿ ಐಕ ಅರವತ್ತು ನೆರಿಯಾರ ಹಿಂಗನು ಕೊಂಚೂರು ಮೆಡಲ್ ಸಿಕ್ಕದು ಜಿನ್ಲ ಬೇಜಾರ ಆಯ್ಕೆ ಒಂಜೆ ಎತ್ತಿಗಿನ ಒಂದು ಹೆಂಗೆ ಖುಷಿ ಇದೆ ಮಂಡ ಆಯ್ಕೆ ಫಸ್ಟ್ ಸಿಕ್ಕಣದ ಹಿಂಗೆ ಮಸ್ತ್ ಖುಷಿ ಓಕೆ ಒಂದು ವೀಡಿಯೋ ನೀರಿಗೆ ಎಂಡ್ ಮಲ್ತೊಂದುಲ್ಲೆ ನಿಗಲಿಗೆ ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಈ ವೀಡಿಯೋ ಇಷ್ಟನ ಲೈಕ್ ಮಲ್ಪಲೆ ಅಂಚೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್